ಉಲ್ಲೆನೆ ಮಾರೂರ ಮಾಂಕುಲ ಎದುಟ ಉಲ್ಲಯ ದೇವೆರೆನೆ ತೊಂದು ಮಲ್ಲೆನೆ ಮಲ್ಪೊಡು ಊರುದ ಪುದರಿನ ಮಲ್ಲೆನೆ ಮಲ್ಪೊಡು ಊರುದ ಪುದರಿನ ಗೆಲ್ಮೆದ ಬೀರೆರೆ ಜೇರಿಗಿಡ ಉಲ್ಲೆನೆ ಮಾರುರ ಮಾಗುಲ ಎದುಟ ಉಲ್ಲಯ ದೇವೆರೆನೆ ತೊಂದು ಮಾಂಕೋ. ಸ್ವಾಮಿ ದೇವರೇ, ಇರೇ ಕಾತೊಂದು ಬರಡು. ನಮ್ಮ ಏರು ಪನ್ಪುನ ನಮ್ಮ ಉಪ್ಪಿನ ಊರು ಒಂದು ಪಂಡ ನಮ್ಮ ಪರಿಚಯ ಅಪ್ಪುಂಡು. ಇಂದು ಮಾರೂರು. ಅಪಗ ಮೂಲು ನೆಗೆತ್ತು ತೋಜಿನ ಸುರುತ್ತ ಪುದಾರು ಮಾಂಕು ಎನ್ನ ಅಂದ್ ಮುಂಕು. ಮೂಂಕತಿ ಮೂಂಕುಂಡೆ ಪುದಾರು ಮಾಂಕು. ಮಾಂಕು. ಒಂದು ಮೂಂಕು. ಅತ. ಅಂಚ ಊರು ಇತ್ತೆ ಮಾತ ಒಂಜಿ 3 ವರ್ಷ 5 ವರ್ಷ ಮಾತ ಒಂಜಿ ಪಂಚಾಯತಿ ಕಟ್ಟೆ ಮಲ್ಪುನ ಕ್ರಮ ಉಂಡು. ಐಕ್ ಒಂಜಿ ಜನನಾಯಕೆಂದ ಆವೊಡುಂದುಂಡು. ತಾಂಡೇರ ನಕಲು ಓಡು. ಅಂದಪ್ಪ ಕೇಣ್ಣಕ್ಲು ಒಂಜಿ ಬೋಡಪ್ಪು ಊರುಗು ಅಣ್ಣ ಆಯ್ಕೆ ಮಲ್ಪುಂಡು ಜನಕ್ಕುಲೆ. ಆಂಡ ಈ ಸರ್ತಿದ ಒಂಜಿ ವ್ಯವಸ್ಥೆ ಬಾರಿ ಗಡಿ ಬಿಡಿಯಾತದೆ. ದಾನೆ. ದಾನೆ ಆಪುನಲ್ ಪ್ಲೇಸ್ಲ ನಮ್ಮ ಕೈತಲ್ದಾಗಲೇ ಸರಿ ಇಪ್ಪುಜೆ. ಅವೇ. ಇಂಬೇರಿ ಬರ್ ಬರ್ಪೆ ಬಂತೆ ನಾನೆಲ್ಲ ತೋಜ್ಜಿ. ಅಯ್ಯೇ ಬಾಚು. ಬಾಚ. ಆ ಬರಿಯರ ಊರು ದುಂಬರ್ಪಿ. ಆಯ್ ಎಂಗ್ ನಿಕ್ಕಲ ಆತ ಜಿಂದ್ ನಿಕ್ಕಲ ಆತ ಜಿಂದ್. ಆತ. ಆರ ಆಯ್ ಉಡುಪುಜೆ. ಆಯ್ ಸರಿ ಇತ್ತನತ ಬಾಕಿದಾಗಲ ಸರಿ ಇಪ್ಪುನು. ಅಂದಪ್ಪ. ಊಟಿ ಪೋಯೆಂದೆ ಅಂದಾಜ ಓ ಬಾಚು. ಮಾತಾ ಒರಿಯಾಯ್ ಒರಿ ಓಳುಂದು ಸೈಪುಡು ಮಾರ್ಯಾರೆ ಬೈಂದೂರುಡ್ದು ಬರೋಡಿ ಅನ್ ಗೊತ್ತುಂಡೆ. ಅಂದಪ್ಪ. ಅಂದಪ್ಪ ಬರ್ಸೋಡು ಬರ್ಸ ಓಯ್ತೆ ಒನ್ನಗ ಮರೋ ಅಂತ ದೈತೆ ಬರ್ಸೋಡು ಮುರ್ಕಂದನ ಪುಣ್ಯಾಯನು ಕಡಲ್ಗೆ ಬೂರ್ದು ಅಂಚ ಇಂದು ನಮಸ್ಕಾರ ಬರಿಯರ ಬಂತಾರ ವಿಷಯ ತಿಕ್ಕಂಡು ಅಮಸರಡು ಬಾರನ್ ಬತ್ತಿನ ದಾನೆ ನೀನು ಓಳು ಜಾಪುನಿ ಜಾಪುನೆ. ಜಾಪುನೆ ತಿಗಾಲೇಡ್ರಿ. ಆಂಡಿ. ಆಯ್ನ ಜಾಯರೆಂಚಿನ ಈ ಪುದೆ ತುಂಬೊಂದುನ್ನೆ. ಆ ತಾಂಡಲ ಒಂಜಿ ಬರಿಟಿ ದಿವಡ. ಓಲ್ ಬರಿಟಿ. ಏರೆಗ್ಲ ಉಪದ್ರ. ಆ, ಬರಿಟಿ. ಏರ ದೊಂಕಾಯರೆ ತಾಯ್ಟಿ ಎನ್ನ ಕೆಲವು ಅಗತ್ಯದ ವಸ್ತುలు ಮಾತಲ್ಲ. ಆ ತಾವು ನಿನ್ನನೆ ತ ನಿನ್ನನೆ ತ. ಎನ್ನನೆ ಎನ್ನನೆ. ಆ, ಅಂಚಂಡ ಏರ್ಲ ಮುಟ್ಟೆ ದೊಂಕುನೋಲ್ಲ ಪುಡಾಂಡ. ನಿನ್ನ ಚೀಲೋಡು ಪುಡೌನ್ ಪುಡೌನ್ ಉಂಡ. ಕನ್ನಡಿ ಉಂಡಿ ಏರ್ಲ ದೊಂಕುನ ಪುಡಾಂಡ. ಅಂಚ ಪೋರ್ತ್ ಲೋಕಜ್ಜಿ ಮಾರೆ ಪುಡೌನ್ ಒಳ್ಳ ಜೀವಂತ ಒಯ್ತಾ ನಾನು ಅವತ್ತು. ಬಾಚ. ಓ. ನಮ್ಮ ಇತ್ತೆ ಈ ಮಾರು ಎಂಜಿನ ವಿಷಯ ಎಂಜಿನ ಕಾರ್ಯಕ್ರಮ? ನಿಕ್ ವಿಷಯ ಗೊತ್ತಾ? ಮೂಲು ಈ ಊರುಗೆ ಇತ್ತೆ ಒಂಜಿ ಪಂಚಾಯತಿಗೆ ಒಂಜಿ ಕೇಣ್ಣ ಉಂಡು ಯಜಮಾನಿ. ಹಾ, ಹಾ. ಪಂಡ ಒಂಜಿ ತಾಂಡೇಲಿ ಹಾ, ಹಾ. ಒಂಜಿ ಜನನಾಯಕ. ಹಾ, ಹಾ. ಅವು ನಮ್ಮ ಕರ್ನೋತ್ಸವದ ಮುಟ್ಟ ಅವಧಿ ಮುಗಿತದೆ. ಅಂದ. ಹಾ, ಹಾ. ಇತ್ತೆ ಈ ವರ್ಷ ನಮ್ಮ ಏರನೆಲ್ಲ ಒರಿಯನ ಆಯ್ಕೆ ಮಲ್ಪೊಡು. ದಾತಿಕೆ ಆಯ್ಕೆ ಮಲ್ಪುನು ಈರೆಗೆ ಉಂತು ದಾಡೆಗೆ ಒಂಜಿ ದಾಲ ಮಲ್ಪಿಯರ ಆಪುಜಿ? ಅಂಚ ಆಪುಜವು. ದಾನೆ? ದಯಬಂಡ ಜನಕ್ಕುಲ್ನ ಅಭಿಪ್ರಾಯಗೆ ನೋಡು. ಹಾ, ಹಾ, ಹಾ. ಜನ ಮತತ್ತ ಮಿತ್ತ ಆಯ್ಕೆ ಆಪುನವು. ಅಂದ ಅಂದ ಅಂದ. ಅಂಚೆ ಸುಮಾರು ಜನ ವಂಡೇರೆ ಈರೆ ಉಂತುಲೆಂದು ನಂಕು ಓಡೆಗ ಇಕ್ಕು ಪೂರ ಆಸಕ್ತಿ ಓಳುಂಡು. ಅತ್ತ. ಅಂದ. ಬುಕ್ಕ ಒಂತೆ ಅಪಪ್ರಚಾರ ಎಲ್ಲ ಉಂಡು ಇರ ಬಗ್ಗೆ. ಹೌದಾಯ್ತು. ಆ ಜನ ಸರಿ ಇಜ್ಜಿ, ಆ ಜನ ಪನ್ನ ಪೊರ್ತುಗು ಬರ್ಪುಜಿ ಅಂಚ ಮಧ್ಯಾಹ್ನ ಆಪುಂಡು ಬಣ್ಣಗ ಇಂಚ ಮಾತ ಅಪಪ್ರಚಾರ ಉಂಡು ಪೊಕ್ಕಡೆ ನಮ್ಮ ದಾಯ್ತೆಗೆ ನನ್ನ ನಾಲ್ ಜನತ ಬಾಯಿಡ್ ಬೊಡ್ಚಂದಕ್ಕೆ ಉಂಡು. ಪುಳ್ಳೆಗಂಡೆ ಬೇಗ ಬತ್ತಿನೇ ಅಪಪ್ರಚಾರ ಮಲ್ತನೆ ಇತ್ತೆಗೆನ. ಅಂತ ಅತ್ತು ಅಂಚತ್ತು. ಮುಳ್ಳು ಕಾಪುನಾಗ. ಅತ್ ಪನ್ಪುನೆ ದಾಲ ಪನ್ಪೆ. ಆತೆ. ಬೊಕ್ಕ ನಮ್ಮ ಆಕಲ್ನ ಊರು ಆರು ಊರುಡು ಗುರಿಕಾರೆ ಆದಿತ್ತೇರಿ ಇತ್ತು ಸಮಯ ಆರೆ ಮಲ್ಲ ಜನ ಪೇರು ದಯವ ನೋಡು. ದಯವುಡು. ಅಂಚ. ಅಂಚ. ಸರಿ. ಇದು ಅಂಚ. ಇತ್ತೆ ಕಾರ್ಯಕ್ರಮ ಮುಲ್ಪ. ಕಾರ್ಯಕ್ರಮ ಬಂಡ ಇತ್ತೆ ಕೆಲವರು ಯಾನುಂತುಪೆ ಯಾನುಂತುಪೆ ಅಂದು ಮತ ಒತ್ತಾಯ ಉಳ್ಳೇರು. ಅಂದ್ ಉಂತಲೆ ಒಲ್ಲೆ. ಅಂಚ ಆಪುಜೆ. ಬಚ್ಚಿನ ಗುಲ್ಲಾಡು ನಂಕದನೆ. ಆ ಆ ಪದವಿಗ್ ಒಂಜಿ ಜನನಾಯಕೆ ನಂಕು ಬೊಡ ಇನ್ನು ಒರಿ. ಹ್ಮ್ ಹ್ಮ್. ಈ ಸರ್ತಿ ಜನ ಸುಮಾರುಂಡು. ಯಾನು ಯಾನು ಉಂತು ಯಾನು ಉಂತುವೆ ಐಕ್ ನಮ್ಮ ತಾತ ಮಲ್ತ ಬಂಡ ಏರು ಉಂತುಂಡಲ್ಲ ಅವು. ಆವು. ಏರು ಆಯ್ಕೆ ಅಂಡಲ್ಲ ಅವು ಊರು ಎಡ್ಡೆ ಅವು. ಎಡ್ಡೆ ಅವು. ನಮ್ಮ ಊರುದ ಬುದಾರು ಪತ್ತೂರು ಗೊತ್ತಾವು. ಎಡ್ಡೆ ಅಂದ ಅವಳು. ಅಂದ್. ಅಂಚ. ಜಾತಿ ಒವ್ವಾಂಡದಾನೆ ಪಕ್ಷ ಒವ್ವಾಂಡದಾನೆ ಧರ್ಮ. ನರಮಣಿ ಏರಾಂಡದಾನೆ ಅತ್ತ. ಎಡ್ಡೆ ಮಲ್ಪೋಡು ಊರುನು ಎಡ್ಡೆ ಮಲ್ಪೋಡು. ಅಲ್ಲ ನಿಕ್ ಸಾಮಾನ್ಯ ನಿಕ್ಕಾಂಡಲ ಈ ಜ್ಞಾನ ಉಂಟು. ಅಂತಪ್ಪ. ಅಂಚಿನ ಅಕ್ಲೆ ಎಂಕ್ ಬೋಡಿತ್ತು. ಹಾ, ಹಾ. ಅಂಚ. ಅಂಚ ಇತ್ತಾಕ್ಲೇನ್ ಮಾತ ಬರಿಯರವಂತೆ. ಪಂಡದು. ಪಂಡದಿತ್ತೊಂಜಿ ನಮ್ಮ ಒಂಜಿ ಎಲ್ಲಿ ಒಂಜಿ ಚಾವಡಿದ ಲೇಸು ಸಭಾ ಕಾರ್ಯಕ್ರಮ. ಆಯ್ತು ಕಾರ್ಯಕ್ರಮ ಮಾತ ಮಲ್ತದು. ಅಕ್ಲೇನ್ ಮಾತ ಅಕ್ಲ ಅಕ್ಲ ಎಂಚೆಂಚಿನ ಯೋಜನೆ ಇಲ್ಲ ಜನ ಊರುನ ಎಡ್ಡೆ ಮಲ್ಪುಣ ಎಂಚ ಅಂದ್. ಜನಕ್ಕುಲಿಗೆ ದಾದ ಕೊರೊಲಿ ಐತ ಮಿತ್ತು ನಮ್ಮ ಒಂಜಿ ಊರ್ದಗಳ ಅಭಿಪ್ರಾಯ ಆಯ್ಕೆ ಮಲ್ಪುಂಡು. ಭಾರಿ ಎಡ್ಡೆ ವಿಷಯ ದಾಯ ಗೊತ್ತುಂಡೆ. ಇತ್ತೆ ನಮ್ಮ ಪ್ರಚಾರ ಇದ್ಯಂದೇನೆ ಆಯ್ಕೆ ಮಲ್ಪುನ ದಿನ ಬತ್ತದ ಜನಕುಲು ಆಯ್ಕೆ ಮಲ್ತೇರ್ನ ಅಕ್ಕಲಿಗೆ ಇಂಬಿಯನ ಈ ಯೋಗ್ಯತೆ ಎಂಚಿನಂದ್ ಗೊತ್ತಾಪುಜಿ. ಸಬಾಸ್. ಇಂಚೊಂಜಿ ಸಭಾ ಕಾರ್ಯಕ್ರಮ ಮಲ್ತದ ನಾಲ್ ಜನತ ಎದುರುಗು ಯಾನ್ ಇಂಚ ಮಲ್ಪ ಅಂಚ ಮಲ್ಪ ಅಂದ ಪಂಡೇನ ಯೋಗ್ಯತೆ ಎಂಚಿನ ನಮ್ಗೆ ಗೆಲ್ತದ ಬತ್ತನ ದಾದ ಮಲ್ಪ ಪನ್ಪುನ ಗೊತ್ತಾಪುಂಡ. ಅಂದ, ಅಂದ, ಅಂದ. ಎಡ್ಡೆ ಎಡ್ಡೆ ಎಡ್ಡೆ. ಬೊಕ್ಕ ಒಂಜಿ ವಿಷಯ ಉಂಟು. ಇತ್ತೆ ಏರ್ ಎಂಚಿನನೆ ಬನಾಡು ಪೂರ ಈ ಬರೆದಿವಲ್ಲ. ಬರೆದಿವೆ. ದಾಯಂದ್ ಗೆಂಡ ಪನಿಯರ ಪೂರ ಪನ್ಪೆರ್ ಅಂಚ ಮಲ್ಪ ಇಂಚ ಮಲ್ಪ ಯಾನ್ ಪುತ್ತೂರುಡು ಪುದ ಹಾಕುವೆ ಕಡಬಡು ಕಡಪುವೆ ಕೋಡಪದವುಡು ಮಾರುವೆ ಆಂಡ ಮನದ್ದಾನಿ ಬುಕ್ಕ ಮಲ್ಪುವೆರ್ ಅಂದಿಪುಣಿ ಐಕ್ ನಮ್ಮ ಬರೆದಿಂಡ ಅತ್ ಕಡಬದ ಕಡ್ತನ ಕೋಡಬದ ಮಾರುನ ಮರ್ಲ ವಿಷಯ ಬನ್ನಿ ಮಾರ ಅಂಚ ಒಂಜಿ ಪಾತೆರ ನಿಕ್ಕ ಈ ಮಾತಿಗೊಂದು ಮಾತು ಚಕ್ಕುಲಿಗೊಂದು ತೂತು ಅಂಚ ಅಂಚ ಅಕ್ಲು ಪಂಡಿನ ಯೋಜನೆನೊಲ್ಲ ಮಲ್ತು ಜೆರ್ದ ನಮ್ಮ ಅಕ್ಲೇನು ಉಂತಾಗ ನೋಡು ನೋಡು ನಮ್ಮ ಮನಿಪಂದೆಗೊಳ್ಳದೆ ಎಂದು ಮಾತ ಇಂಚ ಆಯ್ನೆ ಜನಕುಲೇನು ಮಂಗ್ಯ ಮಲ್ಪೆರಲ್ಲಿ ಬಲ್ಲಿ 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 ದಯವಂಡ ಜನಕುಲು ಪಂಡ ದೇವರು ಅಕ್ಲ ಆಯ್ಕೆ ಮಲ್ಪುನ ಮಂಡ ದೇವರನ ಪ್ರಸಾದ ಆದಾಯ ಉಂತೋಡು ಆಯ್ ಜನನಾಯಕ ಜನ ಸೇವಕೆ ಅವಡು ನಿಜವಾದಲ್ಲ ಅತ್ತ ಅಂಚಾದ ಬರಿಯರ ಬಂತಾರ ಬರಿಯರ ಬಂತೆ ಮಾರೆ ಒಂಜಿ ಪೂರ ಒಂಜಿ ಎದುರು ಉಂತುದ ಐನ್ ಎಂಚಿನ ಮಾತ ಆವಡು ಎಂಕೂರಿಯ ಕೈಕಾರ ಆಡುಜಿ ಅಂಚಾದ ಒಂಜಿ ವ್ಯವಸ್ಥೆ ಈ ಮಲ್ಪೊಡು ಬೊಕ ಕೆಲ ಈರ್ ಕೈಕಾರ ಆಡುಜಿನ ದಯಮಂಡೆ ಚಾಂಪ ಈರ್ ಕುಲೋನೆ ಯಾನ್ ಆಡಬೆ ಯಾನ್ ಕೈಕಾರ ಆಡ ಒಂದು ಈರ್ ದಾಯಕ ತರ ಚಕ್ಕ ಅಂಚತ್ತು ಮಾರೆ ನಿಕ್ಕಿ ನಿಂದ ಪೂರ ಬುಡ್ಪ ಬುಡ್ಪದೇ ಪಂಡ ಸೈಪೆ ಕೈಕಾರ ಆಡುಜಿನ ದಯ ತರ ಪಂಡ ಗಡಿ ಬಿಡಿಟ ಹಾಪುಜಿ ಬೊಕ ಕೆಲ ವಿಷಯ ಇಡು ಎಂಕೂರೋಣಿ ಪಾತಿರಲ್ಲ ಈ ಪಾತಿರ್ದ ನನ್ನ ಲೆಚ್ಚು ಅಮ್ಮೆ ಎಂಕೈನು ಬುಡ್ಪಾಯರ ಯಾನ್ ಒಕ್ಕುಬೆ ಯಾನ್ ಒಕ್ಕುಬೆ ಬುಕ್ಕ ಇರ್ ಪಾತಿರ ಬೋಣ ಓಲೊಕ್ಕ ಓಲೋ ಲೊಕ್ಕೆರಪ್ಪ ನೀನು ದೂಪೆ ಅಂದ ವಿಷಯ ಬನ್ಪೆ ಪಾತಿರೊಂದು ಎಲ್ಲೆಡೊಂಜಿ ಲಾಕರ್ ಈ ಪನ್ನೆಟಕ್ಲೆ ಬೇಜಾರಾಂಡ ಅವು ಆಯ ಗೊತ್ತು ಜಲ್ದ ಆಯ್ನಂದು ಯಾನ್ ನಡುಟ್ಟು ಸರಿ ಮಲ್ತೊಂದು ಅಂಚಾದಾರಕ್ಕೆ ಅವ ಬುಕ್ ಪೂರ ನಿನ್ನ ತರೆತ್ತ ಮಿತ್ತೆಂಡಮ್ಮ ಬಾಚಾ ಸುಧಾರಿ ಪೋಡು ಬೈಂದೂರು ದಿಡಮಟ್ಟ ಬೈದಗೆ ಇತ್ತೆ ಒಂದು ಹಾಸನ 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 ಸಾಧಾರಣ ಸಕಲೇಶಪುರ ಕರಿದು ಬೋಡು ನಮ್ಮ ಓ ದೇವರೇ ಬತ್ತನಗಲೇ ಹುಲ್ಯರ ಕುಲ್ಯರೆ ಆತನ ಉಂಡತ ವ್ಯವಸ್ಥೆ ಉಂಡತ ಮುಕ್ಕಳಿಗೆ ಮುಕ್ಕಳಿಗೆ ಉಂಡತ ಉಂಡು ವ್ಯವಸ್ಥೆ ಮಲ್ದತ ಆಪಗಿತ್ತ ನಾನು ಲೆಪ್ಪುಗಡ ಲೆಪ್ಪುಗ ಲೆಪ್ಪುಗ ಇತ್ತೆ ಸುರು ಕೇರ್ ಬರಿಯರೆ ಏರೇನು ಮಾತ ಬಂತಾರೆ ರಡ್ಡು ಜನ ಅಂಜುನ ಹುಳ್ಳಿ ಈ ಸರ್ತಿ ಒಂಜಿ ಬಾರಿ ನಂಗೆ ಖುಷಿ ಆಯ್ತು ಹೊತ್ತುಡ ಪೊಂಜೋಲ ವರ್ತಿ ಆನ್ಲ ಒಂಜಿ ಉಂತು ಬೆನ್ನಂತೆ ಆಯ್ಕೆ ಅಂಡ ಅರೆಗ್ಲೊಂಜಿ ಪೊಂಜಿನಗ್ಲೆ ಅಂಡ ಆಯ್ಕೆ ಆಯ್ದಿಲ್ಲ ತೊಂದರೆ ಅಜ್ಜಿ ನಮ್ಮೊಂಜಿ ಕಾರ್ಯಕ್ರಮಗು ಜನ ಚೇರಿಯರೆ ಬೋಡದು ಒಂಜಿ ಆಕರ್ಷಣೆಗೆ ಬೋಡದು ಇಪ್ಪಾಡು ಪೊಂಜು ಎಟ್ಟೆಣ್ಣ ಪೊಂಜು ಇಂಚ ಉಂಟು ಪುರ್ಲುಂಡ ಇದಾಯ್ತು ಯಾನ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಲ್ಪುಂಡು ಅಂಚತ್ತಿ ಆಂಡಲ ಜನಕ್ಕುಲಿ ಖುಷಿ ಆవుಡು ಅವಲ್ ಅವು ಅಂಚಲತ್ತು ಈ ಪೊಂಜನಗ್ಲ ಆಯ್ಕೆ ನಂಗೆ ಒಂಜಿ ಲಾಭ ಉಂಡು ಅಕ್ಲಿಲ್ದ ಒಂಜಿ ಅಪ್ಪೆ ಮನಸ್ಸು ನಿಪ್ಪುಂಡು ಪಕ್ಕ ಅಕ್ಲಿಗೆ ಅರ್ಥ ಆಪುಂಡು ಗೊತ್ತಾಂಡ ಈ ಆಂಜನಕ್ಲೆ ಒಂಜಿ ಅವು ಎಲ್ಲ ಅಲ್ಪಳಿ ಇಂದು ಬುಕ್ಕ ಅಲ್ಪಳಿ ಪೊಂಜನಕ್ಲ ಅಂಚತ್ತು ಜನಕ್ಕುಲು ಎಲ್ಲದಲ ಪಂಡ್ರು ಹಾ ಬುಕ್ಕ ಅಂಚ ಒಂಜಿ ಪೋಡಿಗೆಲ್ಲ ಇಪ್ಪುಂಡು ನಂಕ್ ಏರ್ ಅಂಟದಾನೆ ಆಯ್ಕೆ ಅಂಡ ಅಂದೆ ಅಂಚ ಪೊಂಜೋ ಇತ್ತಲ್ಲ ಲೆಪ್ಪೆರ ಅಂದ ಪೊಂಜೋ ಬೈ ಪೊಂಜೋ ಸುರುಟ್ ಬೈದೇರ್ಗೆ ಪೊಂಜೋ ಸುರುಟ್ ಬೈದೇರ್ಗೆ ಒಲ್ಲೇರಿ ಮೀರ ಮೀರ ಮಿಲ್ ಕುನಾರ ಸುರಸಿರಿ ರೂಪದಾಯ್ ಕರಪುರ ಸುಂದರಿ ವೈಯರುಡೇ ಮಿರ ಮಿರ ಮಿಲ್ ಕುನ ಸುರಸಿರಿ ರೂಪದ ಕರಪುರ ಸುಂದರಿ ವೈಯರುಡೇ ಕರಪುರ ಸುಂದರಿ ವೈಯರುಡೇ ಕರಪುರ ಸುಂದರಿ ವೈಯರುಡೇ. ತಬೆ ಎದುಕೊನು ಬೇ. ಎದ್ಕೊಂಡೆ ಅಂಚಿನ ತರ್ಕದ ಹೊತ್ತೋಡ. ಚಕ್ ಲೆತಬಲ. ಲೆತ್ತೊಂದು ಬರ್ಪುಂಡೆ ಬರ್ರೆ ದಾನೆ ಪುಂಜು. ಇಂದು ಪುಂಜು ಹೆಂಗ್ ಗೊತ್ತಾಂಡು ಏರಿಂದ? ಏರ್? ಇಂದು ಅಂಪಣ್ಣಟ್ಟೆಡ್ ಪೆತ್ಪಾವನ ಪೆಡ್ದು ಸೀರೆ ಮಾತ್ರ ಬೊಲ್ದುದ ಮಾತದ ಬೇತೆ ಸುತ್ತೊಂಬ ಇದ್ದೀರಿ. ಓ ದೇವ, ಒತ್ತು ಮಾರೆ. ಗಟ್ಟಿ ಸೀರೆ ಆಯ್ತು. ದು ಒತ್ತಿ ಎಲ್ಲ ಉಳ್ಳೆ ಅಂದಂಟರತ್ತ. ಹಾ, ಹಾ, ಹಾ. ಉಂತು ಅಂದೆ. ಹಾ, ಆ, ಅವು- ಒಂಜಿ ಒಂಜಿ ಪಕ್ಷದ ಪ್ರಧಾನ ಅಂತ. ಬೊಕ? ಈ ಪೊಂಜು. ಅತ್ತಪ್ಪ, ಈ ಪೊಂಜು ಉಂಟುಂಡ ಪಕ್ಷದ ಪ್ರಧಾನಿ, ಪಕ್ಷನೇ ಕಂಕಣೆ ಊರು ಮಾರಿ. ಎಂಚಿನೆ? ಒಂಜಿ ಹುಬ್ಬಳ್ಳಿದ ಎರ್ಮೆದೆಲೆ ಕಾತನ ಪುಂಜು. ನಿಂದೇನು ಕೇಂಡೆ? ಸೀರೆ ರೇಷ್ಮಾ ನನ್ನದಕ್ಕೆ. ರೇಷ್ಮನ. ಅತ್ತ ರೇಖಾನ ದಯ ಬೋಡಿತ್ತದ. ಅತ್ತೆ ರೇಷ್ಮೆ ಅಂತ ಸೀರೆ ನಾನು. ರೇಷ್ಮನವ ಸುಬನವ ನಿಕ್ಕದೆ ಅವು ಆರು ಸುತ್ತೊಂದೇರು ಮಾರೆ ರೇಷ್ಮನ. ಅತ್ತೆ ಸೀರೆ ನಿಖಲ್ ಏನನ್ ಬರೆಯರ ಬಂದದ್ದು ನಿಖಲ್ ದಾನೆ ಪಾತೆ. ಅಕ್ಕೆ ಇಂದು ಪುದರೆಂಚಿನ ಅಂಡರು? ಮಾಳವಿ. ಮಾಳವಿಕ. ದೇಬೇರ್ ನಂಜಿ ಸೃಷ್ಟಿ ತುಲೆ. ಹ. ಪೊಂಜು ಈತ್ ಪೊರ್ಲುಂಡು ಮಾರೆ ಮಾನಸಿಕ ಆಗಿ. ಮಾನಸಿಕ ನಿನ್ನ ಅಮ್ಮೆರೆ ಮಾರುಲ್ಲ. ಗಡಿ ಹಿಡಿಯಪ್ಪ. ನೇರ್ನಿ ಮಾರೆ. ಸಭಾ ಕಾರ್ಯಕ್ರಮ ಯಾರು ಎಂಕ್ ಗೊತ್ತಾಯ್ತು. ಮಾನಸಿಕ ಮಾನಸಿಕ ಅತ್ತ ಪುಣ್ಯಾತ್ಮ. ಅಮ್ಮೇರಿಗೆ ಮಾನಸಿಕಗೆ. ಏರ್ನ? ಆರ್ನದ್ ಬನ್ನಿ ಮಾನಸಿಕ ಎನ್ನ ಅಮ್ಮೇರಿಗೆ ಬಂಡ ಪುಂಜು. ಛೆ, ಎನ್ನ ಅಮ್ಮೆರೆಗೆ ಅತ್ತ ಬನ್ನಿ. ನಿನ್ನ ಎನ್ನನ? ಹ, ಅಂಚ. ಮಾಳವಿಕ ಹ. ನೆಂತುನಗತ್ತಿಲ್ಲ ಮಾಲದಿ ಓಡಿ. ಓ. ಮಾಲದೀಕ. ಮಾಳದಿಕ ಅತ್ತ ಮಾರ ಮಾಳವಿಕ. ಮಾಲವಿಕ. ನೀ ನಾನು ಸರಿ ಮಲ್ಪೆರ್ನೆ ಜೀವಮಾನ ಪೋಡತ್ತ ಮಾರೆ. ಓಕೆ, ಇರೆಗೆ ಈ ಲೇಸಕ್ ಬಾರಿ ಮೋಕೆಡೆ ಎತ್ಕೊಂದಿಲ್ಲ. ಆವ್. ಬೊಕ್ಕ ಕಾರ್ಯಕ್ರಮ ನಡಪಡ ನಲ್ಲ ರಡ್ಡು ಜನ ಬರ್ರೊಲ್ಲೇರು. ಅಂದೆ. ಓ ಮುಳು ಪೊಂಜೋನಕ್ಲೆಗಿಂದೆ ಒಂಜಿ ತಿಥಿ ಗ್ರೌಂಡ್. ತಿಥಿ. ತಿಥಿ. ಅತಿ ಅತಿಥಿ. ಅತಿಥಿ. ನಿನ್ನರ್ಥ ಕಾಟೆ ಆತು ಬಯತ ಬೆ. ಅತಿಥಿ. ಅಂಚ ಅಲ್ಪ ಒಂಚೂರು ವಿಶ್ರಾಂತಿ ಮಲ್ಪಳೆ. ಈರೆಗ್ ಪಚ್ಚೆದ ಒತ್ತೆರ್ದ ಬೆಚ್ಚ. ಚೌಳಿ ಬರ್ಪುಂಡು, ಚೌಳಿ ಬರ್ಪುಣೆ. ಚೌಳಿ ಬರ್ಪುಂಡು. ಹಾ, ಕೆಂಪುದ ಒತ್ತೆರ್ದ ಬೆಚ್ಚ ಬರ್ಪುಂಡು. ರಡ್ಡೆಲ್ನ ಒತ್ತೆರ್ನ ಬೆಂದಿರೆ ಕಂಕಣೆ ಉರುಂಡು. ರಡ್ಡೆಲ್ಲ ಒತ್ತೆರ್ದ ಒವ್ಳ ಇಪ್ಪಂದು ಅವೇ. ಪರಿಯರ. ಆ? ಪರಿಯರ. ಪರಿಯರ ಆಟಿಗೆ ಏರ್ಪುಂಡು. ನೀರು ದಾದ ಬೋಡಿನ ಪಂಡಾರ ನಾಡು ಕಡಪುಣ್ಯ ಸ್ವಲ್ಪ. ಆ ಬೊಕ ರಡ್ಡೆಡು ಇಲ್ಲ ಬರೋಳಿ. ಹಾ, ಒಯ್ಯಿಲ್ಲ ಬರೋಲಿ. ಓ ಒಯಿನ್ಲ ಬರ. ಈರೆ ಈರೆ ಬೋಡೆನ ಸರ್. ಬೊಕ ಈರೆಗೆ ಮೂಸುಂಟುಗು ಬಿಮ್ಮಗು ಮತ್ತೆ ಉರ್ದಿ. ಬೊಡ್ಚಿ ಬೊಡ್ಚಿ, ಎರಡನೇ ಉಂಡು ಯಾನ್ ಉರ್ದೋನ್ವೆ ಆ ಬಂಗ ನಿಕ್ಲಿ ಬೊಡ್ಚಿ. ಉರ್ದು ಕುಲ್ಲೊನ್ನೆ ಬರ್ಪ ಇಂಕಲಲ್ಲಿ ತೋಯರ್. ಈರು ಪೋಲೆಕ್ಕ. ಬೇಗ ಬಂದ. ಅವಳು ಗುಲಾಬಿ ಕೊಲ್ಲೆರ ವ್ಯವಸ್ಥೆ ಹೇಳ್ತಾರೆ. ಅವೇ ಸರ್. ಆ, ಪುಷ್ಪ ಕಡೆಗೆ ಇಲ್ಲ. ಅವ್ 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 ಅವ್. ಇಜ್ಜಿನ ಜಯಶ್ರೀ ಕಡೆಗೆ. ಇತ್ತೆ ಇರುತ್ತೆ ಪೊಂಜೋನು ದಾನೆ ಕಡಪುಡ್ನಿ. ಮೂಲಿತ್ತರ ಡಾಂಜಿನಗಳು ನನ್ನ ಬರಿಯರಿದ್ದೀರ. ಅಂದು. ಮೂಲಗಳು ರಾಮಾಯಣ ಅವತ್ತಿರದು ಕಾಡೆ ಜಿಲ್ಲಾ ಇನ್ನು ದಿನ ಸರಿ ಮಾಡ್ತಂದು ಗುಳ್ವೇರು. ಹಾ, ಹಾ. ಮತ್ತೆ ಅವಳಿಪ್ಪಡು. ಅಂದು ಅವ್ ಇತ್ತೆ ಇತ್ತೆ ಸಭಾ ಕಾರ್ಯಕ್ರಮ ದೇವಸ್ಥಾನ ಹೊಡ್ಚ. ಅಂದು. ಹೌಡು. ಹಾ. ಹೌಡು ಇತ್ತೆ. ಎಂದು ಆಸನ. ಆಸನ ಉಂಡು. ಓ ಮಾರೆ ಓಂಡು ಬಣ್ಣ. ಓಂಡೊಂದು ಯಾನ ಬೈಂದೂರು ದುಡಿದು ಇದೇ ಬತ್ತ ನಡಿ ರೆಂಡಕ್ಕೆ. ಓ ಮುಳ್ಳುಂಡು. ಒಲ್ಪೊಂಡು. ಪೂರ ವ್ಯವಸ್ಥೆ ಈ ಮಲ್ಪಡು ಓ ಪಡು. ಅವು ಪುಲ್ ಪುಲ್. ಅಯ್ಯೋ ದೇವೇರ. ಅಯ್ಯೋ ರಾಮ ರಾಮ, ಯಾನ್ ಒರಿಯೇ ಸೈಯೋಡಪ್ಪ ಮುಲ್ಪ ಏನನ್ನು ಒಡಿಪಾದ ಕೇರ್ಪೇರ್ ಮುಕ್ಕುಲು ಮುಕ್ಕುಲು ಮಧ್ಯಾಹ್ನ ನನಗೆ ಒಂಜಿ ಮುಲ್ಪದಿಲ್ಲ ಮುಲ್ಪ ಅಲ್ಪ ತಂದೆ ಪಿರದಿಲ್ಲ ಹಿಂದೆ ನೆರೆ ತಿಂಚಿದಿ ಒಡಿಕ ಮುಲ್ಪದಿಲ್ಲ. ಅಯ್ಯೋ ದೇವರ, ಯಾನ್ ಒರಿಯೇ ಸೈಯೋಡು, ರಾಮ ರಾಮ, ಒರಿಯೇ ಬೇರೋಡಪ್ಪ ನನಗೆ ಗೊತ್ತಲ್ಲ ಪುಲಿ ಪುಲಿ ಪುಲಿ. ಅಯ್ಯೋ ದೇವರೇ, ಏನನ್ನು ಬಡಿಪಾದ ಕೇರ್ಪೇರ್, ಯಾನ್ ಒರಿಯೇ ಪುನಪ್ಪ ಮುಲ್ಪ ಯಾನೊಂಜಿ ಪುಲ್ಯ ಕಂಡೆಲ್ಲ ಕೊಂಡು ಅವಳು ಬರ್ತೀನಿ. ಅಯ್ಯೋ ದೇವರೇ, ಯಾನ್ ಒರಿಯೇ ಪುನಪ್ಪ ಏನನ್ನು ಬಡಿಪಾದ ನನ್ನ ಕೇರ್ಪೇರ್. ಹತ್ರ ಉಂಟು. ಕೊನ್ನಲಿ ಪುಲಿ ಈರ್ನತೆ ಸಬಕ. ಅಯ್ಯೋ ರಾಮ ರಾಮ, ಎಂಕ್ ಕೊಟ್ಟಿಲ್ಲಪ್ಪ ದಾಲ ತಿರುಗಿ ಮೂಲಂಜಿದಿಲೆ ಮೂಲಂಜಿದಿಲೆ. ಅಯ್ಯೋ ಓ ಅಪ್ಪ, ಯಾನೋರ್ ಏನಾರ ಕೊಡ್ತಿಲ್ಲ ಮುಂದಿಲೆ. ಅಯ್ಯೋ ದೇವರೇ, ಒಬ್ಬ ಏರ್ಬೆ ಬೇಲೆದೇ ಇರ್ಬೆ. ಯಾನೇನ? ಬೊಕ ಏಕಾರ್ದ ಏನಾದ್ರು ದೀಪ ഞാൻ ಮಗಪ್ಪಂದೆ ಏರು ಬೇಲೆಗೆ ಇರ್ಬೆ. ಇತ್ತ ಕಂಕ ನಡಿಯರು. ಕಂಕನಾಡತ್ತೆ ಸರಿದಿದೆ ಆಯ್ ಒರಿಯೆ ಮಲ್ಪಡತ್ತ ಒರಿಯೆ ಮಲ್ಪಡತ್ತ. ವಾ ನಂಜೆಲೆ ಮಾರಿ ಜನ ಸರ್ತ ತುದು ನೇನೆ ದಿತ್ವ. ಏನಾಟ ಉಸ್ತುವಾರಿ ಮಲ್ಪವನಿ ಅವಿನೇರು ದೀಪ. ಆ ಬೋಡ ನಕಲ್ ದೀದು ಕುಲೋ ನಾಡು ಯಾತಿತ್ತಿ ನಕಲ್ ದಯ ಕಳು ಅಂಡದು ದುಡ್ಡು ಕೊರ್ದು ಪೋಯರ ಯಾರು ಪುಣ್ಣ ದೀದು ಕುಲೋ ನಾಡು. ಓ ಮಾರಾಯ ದೀ ನಮ್ಮ ದೀವೋಡು. ಎಂಚಿನ ಮರೆ ಕೊನ ಪುನಲ ನಮನೆ ಕೊನೋಡು ದೀಪುನಲ ನಮನೆ ದಿವೋಡು ಬೊಕ ಮುಕುಲ್ದೆ ಕರ್ಮ ವಾರ್ಪುಣ್ಣ. ಅಕಲ್ ಇನ್ನಿತ್ತ ಬಿನ್ನೇರತ್ತ. ಬಿನ್ನೇರುಂದು ಬಲ್ಲೆ ದೀತನು ಬಿನ್ನೇರಿಗೆ ದೀದು ಕುಲ್ಲಿಯಾರ ತಾನೆ. ನನ್ನ ನನ್ನ ಬಡ ಯಾವ ಬೋಡ್ಚಿ ಯಾವ ಮೂಜಿ ಯಾವ. ಇಂದು ಅಕಲ್ ಬಿನ್ನೇರೆಲ್ಲಿಪ್ಪು ಬರ. ದಾಯ್ತಂದ್ರೆ ಪುನು ದಾಯ್ತಂದ್ರೆ ಪುನು. ಮೂಳು ಲೆತ್ತು ಬನ್ನೇರೊಬ್ರು ಇಯ್ಯೆ ಹಾ ಪಣ್ಣ ನಿರೂಪಣೆ. ನೆರ್ಪುನೆ. ನೆರ್ಪುಣೆ ಅತ್ತು ಮಾರಾಯ. ಬತ್ತುನಕ್ಲೆಗ್. ಒಂಜಿ ಸಭಾ ಕಾರ್ಯಕ್ರಮನು ನಿರೂಪಣೆ ಮಲ್ಪುಣ, ಸಭೆ ಸುಧಾರಿಕೆ ಮಲ್ಪುಣ. ಓಹೋ, ಅಂಚ ಲೆತ್ತು ಬನ್ನಿ. ಲೆತ್ತು ಬನ್ನಿ. ಲೆತ್ತು ಬನ್ನಿ ಎಂಕ್ ಪನಿಯರ ಗೊತ್ತು ಜೇತನ್ನ. ಎಂಚಲ ಎಂಚಿನ ಬಂಡಲ ಫುರ್ಲಿ ಈಯತ್ತ ಎಂಚ ಬಡ್ಲ. ಅತ್ತ ಹಿಡ್ದು ನಿಂದಿತ್ತು ಧ್ಯಾನ್ ದಿದ್ದು ಮೂಲು ಕುಲೋನು ಈರಿಗೆ ನಿಂದಿ ಒಂದು ಈರೊಂಜಿ ನಿರೂಪಣೆ ಅಲ್ಪಲ ಅಂದ. ಬೆಂಬಿಯನ್ ಪಾತ್ರ ಅಂಚ ಆಪುಣ ಮಾರೆ ಯಾನ ಮುಲ್ಪ ಒಂಜಿ ಗುರಿಕಾರತ್ತ ಮಾರಾಯ. ಇತ್ತೆ ಯಾನ್ ಎಂಚಿನ ಅಂದ್ ಬನೋಡನ್ನ. ಈ ಎಂಚಿನ ಬಂಡಲ. ಎಂಚಿನ ಬಂಡಲ? ವಿಷಯ ಗೊತ್ತಿಲ್ಲ ಆತೇನೆ ಎಂಚಿನ ಬಡುವನ್. ಅವಪ್ಪ ಸುರು ಮಾಡ್ಪಣ, ನಿರೂಪಣೆ ಸುರು ಮಾಡ್ಪಣ. ಸುರು, ಸುರು. भाई और बहनों, हमारा देश में ಈ ಒಲ್ಪದೆ. ಈ ಒಲ್ಪರ್ದತ್ರ ಬೆ. ಬನೆ. ಈ ದೇಶಗೂ ನಿನ್ನ ಇಲ್ಲಿ ಸರಿ ಉಂಡಂತು ತಾನೆ I ದೇಶಗೂ ಅತಿ. ಅತ್ತು ಏರು ಎಂಚಿನ ಮಂಡಲ ಬಂಡ. ಅಂಚ ಪನ್ಪಿನತ್ತು ಈ ಕಾರ್ಯಕ್ರಮದ ಬಗ್ಗೆ ನಾಲ್ ಜನಕ್ಕೂ ಒಂಜಿ ಖುಷಿ ಆಪುಂಡು. ಖುಷಿ ಆವಡು. ಅರ್ಥ ಆಯ್ಜಿಲ್ಲ ಮಲ್ಲೆದ್ದು ಖುಷಿ ಆವಡು. ಅರ್ಥ ಆಪುಣತ್ತು ಖುಷಿ ಆವಡು ಜನಕ್ಕುಲ್ಲ ಹಕ್ಕದು ಆ ಆ ಆ. ಬಾಬಾ ಸೇರಿ ಬಂಡಲ್ಲ. ವಾ ಬಾಸೆ. ಪ್ರಿಯಪಟ್ಟ ನಾಟಕಾರೆ ಸಹೋದರ ಸಹೋದರಿ ಮಾರೆ ಪಕ್ಷ ಓ ಪಿರಾಂದ ಓನಿ ಪಿರಾಂದ. ನಿನ್ನ ಅಮ್ಮೆ ಪಿರಾವ್ದ ಪಿರಾವ್ದ ಎಜೆ ಪಿರಾವ್ದ. ಬೊಕ ಈ ರತ್ತೆ ಬಂಡಿನಿ ವಾ ಬಾಸೆಟ್ಲ ಅವು ಫಂಡ್ ಮಾರೆ ಅಂದಿ. ಅಣ್ಣ ಪುಣ್ಯಾತ್ಮ. ಆ? ತುಳುಟ್ಟೆ ಬಂಡ್ರು. ಅಂದ. ಹಾ, ಪೊರ್ಲು. ಎಂಚಿನ ನನ್ಪುನೆ. ಹೂತಿವ ನೀನು ಯಾನೆ ಬಂತ. ಅತ್ತ. ಇಂದ ಇನ್ನಿತ್ತ ಇಂಚ ಲೇಸುಂಡು ಐಕ್ ಮಾತ ಮಲ್ಲ ಮಲ್ಲಗಳು ಬರಿಯರುಲ್ಲಿರಿ ಅಕ್ಲೇನ ಮೋಕೆಡೆದು ಕೊನುವ ದಯಮಲ್ತ್ ದೂರೊಡಿತ್ರಂಗ್ಳು ಮುಟ್ಟಬಲೆ. ಅವು. ಅಂದ ಸುರು ಕೊಂಜಿ ಬೇರೆ ಪಣ್ಣ ಲೆಕ್ಕನೆ ಇನಿ ಒಂತೆ ಲಾಸ್ ಉಂಡು. ಓಯ್! ಇನ್ನಿತ್ತ ಯಾರು ಬನ್ನಿ. ಲಾಸ್ ಉಂಡು ಬಂಡಾರಿ. ಲೇಸುಂಡು ಲೇಸಿಯ. ಅವು ಐಕಿ. ಅವು ತಿನ್ನಿಯರ. ತಿನ್ನಲ್ಲ ಪಂಡವು. ஒரு ஈ ತಿನ್ಪುಣಿ ಒಂಜೇನು ಓ ಮಾರ ಲೇಸು ಮಂಡ. ಎಂಕ್ ಗೊತ್ತು ಜನ್ನ ಯಾನ್ ಮಾತ ಲೇಸು ತಿನ್ಪುನ ಲೆಕ್ಕ ತೋಜೋನೆ ಇರೆಗಿ. ಈ ತಿಂದಲ್ಲ ಒರಿಯುವ. ಬುಕ ಪುಣ್ಯಾತ್ಮ ಲೇಸು ಮಂಡ ಚಾವಡಿ ಕಾರ್ಯಕ್ರಮ. ಕಾರ್ಯಕ್ರಮ. ಸಭಾ ಕಾರ್ಯಕ್ರಮ. ಸಭಾ ಇತ್ತೆ ಸಭಾ ಕಾರ್ಯಕ್ರಮಕ್ಕೂ ಬತ್ತು ನಕ್ಲೇನೆ ಅನ್ ಲೆಪ್ಪೋಡು. ಆವು. ಐನು ಸುರುಕ್ಕೆ ಬಗಲಿಯರೆ ಸಂಕಡ ಇರೆಗಿ. ಆವು ಲೆತ್ತದು ಶೈಲ. ಇತ್ತೆ ಬತ್ತು ಸೇರ್ದನ ಏರ್ದು ಏರುಲೇರು ಮುಲ್ಪ ಬತ್ತು ಸೇರ್ದನಕ್ಲೆ. ಬರೊಂದುಲ್ಲೆ ಜನ ಸೇರ್ನು ಮಾರೆ ಸುರುಕು ಲೆಪ್ಪು. ಸುರಾಯಿ ಬೆಟ್ಟಿಗೆ ಸೇರು. ಸೇರುವೆರು. ಇತ್ತೆ ನಮ್ಮ ಇತ್ತೆ ಒಂಜಿ ಮುಲ್ಪ ಒಂಜಿ ಕಾರ್ಯಕ್ರಮ ಅಂದ್ರೆ ನಮ್ಮ ಅಣ್ಣೆ ತಯಾರು ಮಲ್ತದೇರಿ. ಏರಣ್ಣೆ? ನಮ್ಮ ಅಣ್ಣೆ. ಗುರುಕಾರ. ಗುರುಕರ್ಣ ಅವು. ಅಣ್ಣೆ ನಿನ್ನ ನೇಲೆ ಮೇರ್ನ ಮಗನ. ಅತ್ತೀರ್ನ ಪುದಾರ್ ಬನ್ನಡ. ಬರ್ಚಿ. ಇತ್ತೆ ನಮ್ಮ ಒಂಜಿ ಊರುದ ಪಂಚಾಯತ್ ನಮ್ಮ ಒಂಜಿ ಎಡ್ಡೆ ಮಲ್ಪುಣದ ಬಗ್ಗೆ ಮಾತೆರ್ಲ ಸೇರ್ದು ಈ ಊರುಡು ಜನನಾಯಕನ ಆಯ್ಕೆ ಮಲ್ಪುಣದ ಬಗ್ಗೆ ಒಂಜಿ ಸಭಾ ಕಾರ್ಯಕ್ರಮ ನಮ್ಮ ಇನ್ನು ನಿಘಂಟು ಮಲ್ತದ. ಅಂಚಾದ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿಲಾದ ರಡ್ಡು ಜನ ಬಾರಿ ಮಲ್ಲ ಬಿನ್ನೇರ್ ನಕ್ಲೇಡೆ ಬತ್ತದೇರಿ. ಸುರುಕಾದ ನಮ್ಮ ಮದ್ದೂರು ಕುದ್ಯೆ ಕುದ್ಯೆ. ಕುಜ್ಜೆ ಏರ್ಬೆ ಕುಜ್ಜತ್. ಬೊಕ ಅವು ಮದ್ದೂರು ಮುದ್ದೆ. ಮದ್ದೂರು ಮುದ್ದೆ ಮೇರೆನೆ ವೇದಿಕೆಗೆ ಎಂಕ್ಲ ಲೆತ್ತೊಂದುಲ್ಲ. ಬರುವೆನ ಮದ್ದೂರ ಮುದ್ದೆ ಅಡೆತೆರಿದ ಸಂಗತಿ ಮೂಲೊಡ್ತೆ ಬರುವೆನ ಮದ್ದೂರ ಮುದ್ದೆ ಸರಿ ಕೈ ಬೀಜಾದ ಬಿರುಸಿನ ತೋಜಾದ ಸರಿ ಕೈ ಬೀಜಾದ ಬಿರುಸಿನ ತೋಜಾದ ಪಣ ಒಂಜಿ ಗುಣ ಪಲ್ದು ಪಣ ಒಂಜಿ ಗುಣ ಪಲ್ದು ಗಾಕನ ತೋಜದು ಬರುವೇನ ಮದ್ದೂರ ಮುದ್ದೆ ಆಡಿ ತೆರಿದ ಸಂಗತಿ ಮೂಲೊಡ್ತೆ ಆ ಬರುವೇನ ಮದ್ದೂರ ಮುದ್ದೆ. ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ. ಹಾ ಏರ್ಲ ಕುದುಂತೋಚಿ ಮಾತೆರ್ಲ ಕುಲ್ಲುಲೆ ಕುಲ್ಲುಲೆ ಮಾತ ಗಡಿಬಿಡಿ ಕುಲ್ಲುದೆ ಮಲ್ಪೊಚ್ಚಿ. ಉಳ್ಳೇರ್ಯೆ ಈ ಮಾತ ಕುಲ್ಲುದುಲ್ಲೇರ್ ಅಕಲ್ ಈರೆಡ್ದು ಉದ್ದ ಅಂಚ ಈರೆಗ್ ಅಕಲ್ ಉಂತುಲೆಕ ತೋಜು. ಅಂಚತ್ತು ಯಾನ್ ಬರ್ಪಿನಿ ಅಂತೂದು ಎಂಕ ಆತ ಗೌರವ ಕೊರೊಂದುಲ್ಲೇರ ಮಾತೆರ್ಲ. ಹಾ ಮಾತೆರೆಗ್ಲ ತಿಕ್ಕೊಂಡು ತಿಕ್ಕೊಂಡು. ತಿಕ್ಕೊಂಡು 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 ಬೊಕ್ಕ ತಿಕ್ಕೊಂಡು ಪಾತೆರೆ ತಿಕ್ಕು ತಿಕ್ಕೊಂಡು ಅವು ಎಣ್ಣೆ ದಿನ ಮಾತ್ರ ನಿಂಗೆ ತಿಕ್ಕೊಂಡು ಅನೆ ಕುಲ್ಲಲೆ ಕುಲ್ಲೋಡು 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 ಅನೆ. ಏರು ದಾದ ಪರಿಚಯ ಅಂಟೇನಾ? ಪರಿಚಯ ಅಂದು ಕುಲ್ಲಲೆ ಅಣ್ಣೆ ಕುಲ್ಲಲೆ ಎಂಚು ಕುಲ್ಲಲೆ. ಏನಂತ ಪೆಟ್ಟು ತಿಪ್ಪ ಪೆಪ್ಪ. ಇಂಚು ಕುಲ್ಲುಲೆ ಎದುರು ಕುಲ್ಲುನು ನಾಂಡ ಸಭಾ ಕಾರ್ಯಕ್ರಮ ಮಂಗ ಆಪುಂಡು ಅಣ್ಣೆ ಬುದಾರೆ ಮದ್ದೂರ್ದ ಮುದ್ದನ್ನೆ ಅಂದು. ಅಂಡತೆ ನಾನೊಂಜಿ ಇತ್ತೆ ನಮ್ಮ ನಾನು ಇವರು ವೇದಿಕೆ ಅಲಂಕಾರ ಮಲ್ತನಂಚಿನ ಮದ್ದೂರು ಮುದ್ದಣ್ಣಗ ತುಂಬಾದ ಮಾತೆಲ್ಲ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ. ಮಾತೆರ್ಲ ದಾಟಿ ಒಡ್ಲೆ ದಾಟಿ ಒಡ್ಲೆ. ಲೆತ್ತದ ಎಂಚಿನ ಕೇನ್ ಲೆತ್ತದ ಕೇನಿಯರಿಜ್ಜಿ. ಅಕ್ಕಲೆ ಬೊಟ್ಟು. ಅಕ್ಕಲ್ ಬೊಟ್ಟು ಬೇರೆ. ಅಕುಲು ಬೊಟ್ಟುನಗ ನಮ್ಮ ಇಲ್ಲಡೆ ಮುಟ್ಟುದ ಆಪುಂಡು. ಇಲ್ಲಾಡೆ ಬತ್ತದ ಅಲ್ಲ ಬೊಟ್ಟು ಇರು ಮಂಡೆ ಚಾಲ್ ಬೊಟ್ಟು ಆಂಡಿತ್ತೆ ನನೊಂಜಿ ನಮ್ಮ ಮುಖ್ಯ ಅತಿಥಿ ನಂಚಿನ ಏರಿಯೆ ಏರಿ. ಇಪ್ಪಾಡು ಬರೋ ಸೈತಿನಾಗಲೇ. ಎಂಕೆ ಎಕ್ಕೂರು ಎಕ್ಕೂರು ಎಂಕೆ. ಎಂಕೆ ನಮ್ಮತ್ತೆ ನನೊಂಜಿ ಮುಖ್ಯ ಬಿನ್ನೆರಾಯನಂಚಿನ ಎಕ್ಕೂರು ಎಂಕೆ ಮೇರೆಲ್ಲ ವೇದಿಕೆಗೆ ನಮ್ಮ ಆಹ್ವಾನ ಮಲ್ತೊಂದುಲ್ಲ. ಓಡ್ಯಡೆ ನಮ ಉಲ್ಲ ಈ ಬೂಡುದ ಜನಮಲ್ಲ ಈ ಬೂಡುದ ಜನಮಲ್ಲ. ಕೋಡಿಗೆ ಒಂದಿನ ಕಚ್ಚನು ಮಾತೇನು, ಕೋಡಿಗೆ ಒಂದಿನ ಕಚ್ಚನು ಮಾತೇನು, ಕೇಡಿನ ದಾಂತಿನಿ ಬೆನುವೆನೆ ಕೇನಿ. ಕೋಡ್ಯಡೆ ನಮವುಲ್ಲ ಈ ಬೂಡುದ ಜನಮಲ್ಲ ಕೋಡ್ಯಡೆ. ಏರ್ಲ ಪಾಡಿ ಅಡ್ಚಿ, ಏರ್ಲ ಪಾಡಿ ಅಡ್ಚಿ. ಯಾನ್ ಬನ್ನಗಂಚೂರು ತಡಾನು ದಾದಾನ್ ಪುಣಿ ಬಾರಿ ಒಂಜಿ ಅಗತ್ಯದ ಒಂಜಿ ಎರಡು ಮೂಜಿ ಕಾರ್ಯಕ್ರಮ ಇತ್ತಂಡೆ ಅಯ್ನ ಪೂರ ಮುಗಿತದೆ. ಇಡ ಬತ್ತ ತೂಣಗ ಅಣ್ಣ, ನಮಸ್ಕಾರ. ಜನಪುರ ಅಂಬಿಡ್ ಪುರಿ ಮಿಜಿಲ್ ಲೆಕ್ಕ ಮಿಜಿಲ್ ಮಿಜಿಲ್ ಜನ ಉಂಡು. ಅಣ್ಣ. ನಿಖಲ ಮಾತಾಡ್ಲ ಎನ್ನ ಪಾತ್ರ ಕೇಂದ್ರ ಬೈದಾರೆ. ಅಣ್ಣ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಕುಳ್ಳೋಡು ಈರ್ ನೀನು ಸ್ವೀಕಾರ ಮಾಡ್ಬೋದು. ಪಾತ್ರ ಜಾಯ್ನ ಪಾತೆರೆ ಬುಕ್ಕೊಂಡು ಇರ್ತೇನೆ ಪಾತೆರ್ನ ಒಂಜಾರ ಏರಿಯಾಗೆ ಕೊಡು ಕುಳ್ಳು. ನಾನು ಬನ್ನಗೊಂಚೂರು ತಡಾನ್ ತಡ ಬೇಜಾರು ಇಜ್ಜಿ ಕುಳ್ಳು. ಮೂಜಿ ಕಾರ್ಯಕ್ರಮ. ಆಂಡ ಆಂಡ ಆಂಡ. ದಾಯ ಒತ್ತು. ಸ್ವರ ಇಜ್ಜಿ ಇಂದು. ಆ ಒಂದು ಆ ಒಂದು ಕುಳ್ಳು ಕುಳ್ಳು. ಸೊರ ಇತ್ತದು ಇಂದು ಒರ ಇತ್ತದು. ಈ ಜನಕ್ಕೂ ಮುಂಡೊಳ ತಿಕ್ಕು ಜಾದು ಬುಡೆ ದಿನ ಸೀರಿಯಸ್. ಏ, ಬುಡಜಿನ ಸೀರೆ ಅಂದ್ ಏರ್ ಬನ್ನಿ. ಅವ ಅರ್ನ ಗುಡಿ. ಬರಿತೆಲ್ಲದ ಪೊಂಜವನ. ಬರಿತಾ ಇಲ್ಲದ ಒಂಜವನತ್ತು ಮುಂದೆ ಅವು. ಮುಂಡೇನ ಮುಂಡೆ? ಅವು ಮುಂಡೆ ಎಂದು. ಅವೇ ಮುಂಡೇನ? ಆಹಾ. ಮುಂಡೇನಾ? ಅವು ಮುಂಡೆ. ಅವೇ ಮುಂಡೇನಾ? ಅತ್ತು ಮಾರಾಯ, ಅವು ಲುಂಗಿ ಅಡ. ಉಲ್ಪಡ್ದಿ ಮುಕ್ಳು ಮತ್ತು ಇಟ್ಟಿತ್ತು. ಸಭೆ ಚಪ್ಪೆತ. ಓ. ಸಭೆ ಚಪ್ಪೆತ. ಚಪ್ಪೆ ಚಪ್ಪೆ, ನಾನು ಒಂತೆ ಹೊರ್ತನಗ ಉಪ್ಪು ಹಾಕೊಂಡು ಕುಲ್ಲುಲೇರಿ. ಜನ ಒಂಚೂರು ಕಮ್ಮಿ ಇಲ್ಲ. ಅಣ್ಣ ಇರೆ ಪಾತೆರೆ ರಂಡು ಕುಲ್ಲುಲಿ ಒಂಜಿ ಈ ಪಾತೆರನ ಚಟ. ಯಾನು ಇತ್ತ ಬತ್ತನ ಕಾರ್ಯಕ್ರಮ ಉಂಡು, ಜನ ಬಂದ. ಮುಲ್ಪಲ ಜನ ಸೇರ್ವೇರು ಸೇರ್ವೇರು. ಸೇರಿ ಸೇರಿ. ಅಂಚನೆ ಕಾರ್ಯಕ್ರಮ ಶುರು ಮಲ್ಪುಗಾತ ನಮ್ಮ. ಯಾ ಮಲ್ಪುಗ ಶುರು ಆತನು. They. ಸುಮಾರು ಜನ ಕಾತೊಂದುಲ್ಲೇರು ಬಿದಾಯಿ ನಮ್ಮನು. ನಮ್ಮ ಓಲು. ಬಿದಾಯಿಡು ಸುಮಾರು ಜನ ಕಾತೊಂದುಲ್ಲೇರು. ಬೊಕ ಈ ರಾತ್ ಸಾಲ ದೆತ್ತೊಂದು ಬತ್ತಿಂದೆ. ಸಾಲತ್ತು ಪಾತೆರ್. ಆ ಬಾತೆ. ಎನ್ನ ಗಾಡಿಡ್ ಒಂಜಿ ನಾಲ್ ಜನ ಉಲ್ಲೆ, ಅಕ್ಲೆಗ್ ಒಂಜಿ ಪರಿಯರ ಒಂಜಿ ವ್ಯವಸ್ಥೆ. ಪರಿಹಾರ ಮಲ್ಪು, ನಾವು ಅಲ್ಪ ಜನ ಉಂಟು. ಅವು ಜನ ಉಂಟು. ನಾಲ್ ಜನ ಎಲ್ಲ ತುಂಬುಡು, ಏ ಅದೇ ಕೊಡದು ಕೊರ್ಪು. ಉಂಟು, ಉಂಟು. ಜನ ಉಂಟು ಜನ ಉಂಟು. ಇಜ್ಜಿನ ಅಕ್ಲೆ ಬೋದು ಪರ್ದು ಬರ್ವೇರು. ನಾನಂಜಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬತ್ತನಂಚಿನ ಮುಖ್ಯ ಅತಿಥಿ ರಾಯನಂಚಿನ ಎಕ್ಕೂರು ಎಂಕಪ್ಪಣ್ಣಕ್ಲ ನಮ್ಮ ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಯಾವ ಯಾವ ಯಾವ. ಅಂಚನೆ ನಿಖಲ್ನ ಅಭಿಮಾನ ಮನಸ್ಸಿಡಿತಂಡೆ ಯಾವು. ಅಂಚನೆ ನಮ್ಮ ನಾನೊಂಜಿ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಆಯನಂಚಿನ ಶ್ರೀಮತಿ ಶ್ರೀ ಮಾನಸಿಕ ನಮ್ಮ ಮಾನಸಿಕ ಏರೆಗು ಮಾರಾಯ, ಮಾಳವಿಕ. ಮಾಲವಿಕಲ್ನ ನಮ್ಮ ಈ ವೇದಿಕೆಗೆ ತಂದಿಲ್ಲ ಬರಡು. ಬರಡು ಬರಡು ಬರಡು. ಮಾತಿನ ಮಾನಸಿಕ. ನಿಖಲು ಪುಟ್ಟಿ ಬೊಕ್ಕ ಪೊಣ್ಣನ್ ತೂತಿಜಾರ ಮಾರೆ, ಬೊಕ್ಕ ದಾದೆ ಅರ್ಬುಡು ಸೈಪರ್ ಮಾರೆ. ಗೌರವ ಅಂತ ಹೆಚ್ಚ ಕೊಡ್ತೀನಿ. ಬೇರೆ ಕುಳ್ಳೆ ಎಂಕ್ ಲಕ್ಕೆರ ಪನ್ಪೆ. ಏರವರಿ ಫಂತೆಗೆ. ಎಂಚಗೆ? ತವ ಬಾಲೆ ಮಮ ಪ್ರೇಮಂ ಕರಿಷ್ಯೆ, ಭವತಃ ನಾಮ ಕಿಂ? ಈ ಜನಕ್ಕೆ ಪಾತಿರ್ನ ಚಟನ ಅಂದ. ಆರ್ ಬೆರಿ ಮುಟ್ಟಿಯಾರ ಬಿದಾಡ್ಲೆಗ ಬಿದಾಡಿಯರು ಮಾರೆ. ಎಂಕಾರು ಆ ಬಾಸೆಡ್ ಪಾತೆರಿ ಇರ್ನೆ ಅದ್ದ ಜಾತಿ. ಆಯ್ತನ ಕಿಮ್ಮೊಂಡೆ. ಪೊಂಜನ್ ಕುಲ್ಲಾವು. ಕುಳ್ಳಿ. ಮೂಲೆ ಕುಲ್ಲಾಟ. ಇತ್ತೆ ಮುಕ್ಳು ಬತ್ತಿರ್ತಾನ. ನನತೆ ಸುರುಕು ಒಂಜಿ ಅಗಲೇನು ಎದುಕೊನು ಅಗಲೆ ದಾಲ ಕೊರ್ದು ಪಂಡ ಸಭಾ ಕಾರ್ಯಕ್ರಮದ ಪ್ರಕಾರ ಬತ್ತಿ ಬಿನ್ನನು ಎದುಕೊಂಡ ಇತ್ತಿ ಬಿನ್ ಇತ್ತಿನಾಗ ತಿಳಿಯ ಗಂಜ ವಿಷಯ ಬೇತೆ ಬತ್ತಿನಾಗ ಪೇರನ್ನು ಉಪ್ಪು ಕೊರ್ದು ಒಂಜಿ ಎದುಕೊಂಡ ಕ್ರಮ ನಮ್ಮ ತುಳುನಾಡ್ದ. ಅಣ್ಣ ಈರೆಗ್ ಇಲ್ಲಲ್ಲ ದಾಲ ಪಜೆ ಇಜ್ಜ ನಿಕ್ಲೆಗ್ ಮುಲ್ಪ ಸಬೆತ್ತ ಅಲ್ಪ ಜೆಪ್ಪೆರ ಬುರ್ತ ನಿಕ್ಲೆಗ್. ಪುರ್ಸೊತ್ತಿ. ಈರೆಗ್ ಓಲ್ ಪುರ್ಸೊತ್ತಿ ಇಲ್ಲಲ್ಲ. ಹೋಯ್ನ ಇದಾಯ್ತಾ ಅನ್ವಿ. ಇಲ್ಲಲ್ಲಿ ಪುರ್ಸೊತ್ತಿಜ್ಜಿಗೆ ಬೇಲೆ ಬೇರೆ ಮಲ್ಪುಂಡ. ಅಂದ ಕುಂಟಾರ್ದಿನ ಬಾಜನ. ಮರ್ಲ ಇಂಕ್ ಕುಂಟಾರ್ದರ ಬಾಜಂದಕ ಕಾರ್ಯಕ್ರಮ. ಎದುರು ಪೋತು ಅಗಲಿಗೆ ಎಂದು ಈ ಪೂ ಪುರ್ಪ ಕೊಡ್ತು ಎದುಕೊಂಡು ಒಂದು ಈಯೆ ಪನ್ಪುನು. ಅಂದೆ. ಈಯೆ ಕೊರ್ಪುನು. ಅತ್ತ ಈರು ಒಂಜಿ ಎರಡು ಜನ ಕೀರ್ಕೊರ್. ಆವ್ ಆವ್. ಪೊಂಜೋಗ್ ಹ್ಯಾಂಗ್ ಕೊರ್. ಆಹಾ. ಓಯ್. ಕೊಂಜೋಗು ಪೂಕೊರ್ರ ಓಡ್ಚಿ. ಅಂಚಿತ್ತು ನಾನೇ ಕೊರ್ಪೆ ಮುಂಜಾನೆ ಕುಲವ. ಆವಡಿತ ನಮ್ಮ ವೇದಿಕೆ ಬತ್ತನಂಚಿನ ಗಣ್ಯರನ್ನ ಮತ್ತೆ ಸ್ವಾಗತ ಮಲ್ತೊಂದಿಲ್ಲ. ಸುರುಕಾದೆ ನಮ್ಮ ಎಕ್ಕೂರು ಎಂಕಪ್ಪಣ್ಣಗೆ ಸ್ವಾಗತ ಗುಲಾಬಿ ಕೊರ್ದು ಸ್ವಾಗತ ಮಲ್ತೊಂದು ಕೇಳೊಂದಿಲ್ಲ. ಅಲ್ಲ, ಗುಲಾಬಿ ಪೂದೆ ತೊಲ್ಲಿ. ಅಂಡ್ ನನಗೆ ನಮ್ಮ ಮುಖ್ಯ ಅತಿಥಿ. ಈ ಕಾರ್ಯಕ್ರಮಕ್ಕೆ ಶುರು ಬೈದಿನಿ ಏರು. ಈರಿ. ಬೊಕ್ಕ ಬತ್ತಿನಿ ಏರು. ಒಂಜಿ ಬಾರಿ ಹಿಡ್ದು ಶುರು ಮಾಡ್ತೀನಿ ಕುಲ್ಲೆ ಬತ್ತನ ಕುಲ್ಲದನ್ನ ಮುಲ್ಪಣೆ. ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಮರ್ಯಾದೆ ಇಂದಿಜ್ಜ. ಜೋರ್ ಮಲ್ಪೊಡ್ಚ ಜೋರ್ ಮಲ್ಪ ಈರೆ ಮಲ್ಲ ಗುಲಾಬಿ ಕೊರ್ಪೆ. ನಿಖಲು ಪೂರ ಪುಟ್ಟಡ ತುಂಬಿ ಯಾನ್ ಪುಟ್ಟಿದೆ ಅವು ಗೊತ್ತುಂಡ. ಅವು ಜೀರ್ತಾಡ ಅದು ಬಿಟ್ಟೋಡ. ಈರೆಗ್ ದಾನೆ ಎಂಕಲ ಕಾಕಾಜಿ ವರೆತನ ಸುರುಕು ಬುಟ್ಟುಲೇರು ಬುಕ್ಕ ಎಂಕಲ ಬುಟ್ಟು ಬಂದು ಎನ್ನ ಒಂಜಿ ಆ ಹಿರಿಸ್ಥಾನಗೂ ಮರ್ಯಾದೆ ಕೊರಡು. ಹಿರಿಸ್ಥಾನಗೂ ಮರ್ಯಾದೆ ಕೊರದೆ ಅತ್ತ. ಈರೇನು ಏತ ಸಾರ್ತಿ ಲೆತ್ತುದುಂಡು ಈರ್ ಇನ್ನಿದೆ ಬೈದಿನಿ ಈರೇನು ಮುರಲ್ ಒಂಜಿ ಎರಡು ಮುಂಜಿ ಕಾರ್ಯಕ್ರಮ ಎಂಕಲ ಲೈ ಜನ ಬೈದ ಕೆಬಿಕ್ ಬಾಡ್ಯರ ಪೂವ ಮಾರಿ ಜನ. ಕೊಂಬು ಬೊಕ್ಕ ಬುಟ್ಟುನಿ ಕೆಬಿ ಸುರುಕೆ ಪುಂಡು ಕೊಂಬು ಒಂದು ಪನ್ಪುಣ ಕಿರ್ಮುಣ ಕೊಂಬು ಮಾತ್ರ ಕೆಬಿ ಅತ್ತು. ಬೊಕ ಈರ್ದಾಯ ಕಡ್ಡಿ ಬಾಡ್ಲಿ. ಕೊಂಬೆ ವಾಡುದು ಕೆಬಿಕ್. ಆ ಜನಕ್ಕೆ ಮರಲಿ. ಆ ನಾನೊಂಜಿ ನಮ್ಮ ಮುಖ್ಯ ಅತಿಥಿ ಆಯ್ನಂಚಿನ ಪೊಂಜೋವು ಮಾಲವಿಕ ಮೇರೆಗ್ಲ ಗುಲಾಬಿ ಕೊರಡು ಮಂದಿಕೇನೊಂದಿಲ್ಲ. ಯಾಂಕೊರ್ರೆಜ್ಜ. ಇತ್ತೆ ಕಾರ್ಯಕ್ರಮ ಹಾ ಇಂದೆ ರಡ್ಡು ಗುಲಾಬಿ ಒಂದು. ಆರೆ ಕೊರ್ಜೇನಾ? ಅಜಡು ನೆನಪಿದ್ದಿ ಮಾರೆ. ನಾನೊಂಜಿ ನಮ್ಮ ಮುಖ್ಯ ಅತಿಥಿ ಮದ್ದೂರು ಮುದ್ದಣ್ಣ ಮೇರೆಗ್ಲ ಗುಲಾಬಿ ಕೊರ್ದು ಆರೇನು ಸ್ವಾಗತ ಮಲ್ಪೊಡ್ದು ಕೇಳೊಂದಿಲ್ಲ. ಪ್ರಾಯದರಿಗೆ ಅನಾಥ ಬೇರೆ. ಓ ಓ ಎಂಕ ಅಲ್ಲ. ಅದೇ ಮೀ ಸಭೆಕ್ಕೊಂಜಿ ಮರ್ಯಾದೆ ಇಜ್ಜೆ, ಸಭೆಟ್ಟೊಂಜಿ ಮರ್ಯಾದೆ ಇಜ್ಜ. ಎಂಚಿನ ಆ ಜನ ಪೊಂಜೋವನ ಮೇಲ್ಗ ಬೂರೊಂದುಂಡು ಸಭೆಟ್ಟ ಎಂಚಿನ ಜಾಗ ಕಮ್ಮಿ. ಎಂಚಿನ ಜಾಗೆ ಕಮ್ಮಿ. ಆ ಪೊಂಜೋವನ ಇಂಚಿಗುಲ್ಲಾಲೆ ಒಂಜಿ ಶಿಸ್ತುಬದ್ಧವಾಯಿನಂಚಿತನ ಸಭೆ ಅಂದಾಯಿ ಬೊಕ್ಕ ಮಾತೆರ್ಲ ಉಂದು ಅಂಚಿನ ಕುಲೆ ಬರ್ಪಣತ್ತು ಸಭೆಟ್ಟ ಒಂಚೂರು ಮರ್ಯಾದೆ ದಾಕುಲು ಒಂಜಿ ಚೂರು ತೂಕ ದಾಕುಲು ಪುರಲ್ಲ ಈ ಓಟೆಗೆ ಇಂಚಿ ಬರ್ಪಣ ಅಂಚಿಡ್ದು ಪೋಯ. ಇತ್ತೆ ನಮ್ಮ ಇತ್ತೆ ಅಧ್ಯಕ್ಷ ಬಾರಿ ಬಂಗೋಡು ಒಂದಾಯಿನ ಆ ಜನ ಇನಿ ಕಾಂಡೆ ಬಣ್ಣಗ ಬುಡ್ದಿಲ್ಲ ಲಡಾಯಿ ಮಲ್ತೊಂದೆ ಬೈದಿನಿ. ಆದಿಪ್ಪು. ಅಂಚ ಮುಲ್ಪಲ ಬೆಚ್ಚನೆ ಆ ಜನ. ಅಂದ್ ಒಳ್ಳ ಬುಡದಿರಲ್ಲ ಅಂತ ನತ್ತೊಳ್ಳ ತರ್ಕೊಲ್ ದಿಕ್ಕು ಜೈಕ ಮಂಡೆ ಚೂರು. ಏರೇ ಗೊತ್ತು. ಅಣ್ಣ ಇಂದು ಇತ್ತೆ ನಮ್ಮಿಟ ಅಧ್ಯಕ್ಷಿಗೆ ಏರಿ. ಮೂಳು ಬೊಕ ಯಾಂದೆ ಕಜಿಪು ಇಪ್ಪುಡೆ. ಹಿರಧ್ಯಕ್ಷ. ಯಾನ್ ಅಧ್ಯಕ್ಷ? ಹಿರಧ್ಯಕ್ಷ ಯಾನ್ ಉಪಾಧ್ಯಕ್ಷ ಅವಾಗ. ಆ, ಅವಾಗ ಒಂಜಿ ಕಜಿಪಾಣ ಒಂಜಿ ಒಗ್ಗರಣೆ ಕೊರ್ರೆ. ಎಂಚಿನ ಯಾವ ಪಾತೆರ ಬಣ್ಣ. ಓ ಮಲ್ಲ. ಎಲ್ಲಿ ಮನೆಯಲ್ಲಿ? ಉಪಾಧ್ಯಕ್ಷ ಇಪ್ಪರು ಎಂಚಿನ ನಮ್ಮ ಒಂದು ಮನೆಯಲ್ಲಿ? ಅಷ್ಟೇ ಮಿದ ಕಾರ್ಯಕ್ರಮ. ತಿರವ ರಾಜಕೀಯದಲ್ಲಿ ಉಮೇದುಂಟ ಯಾಕೆ ತಯಾರು ಮಾಡುವ ಅಂತ. ಅವರಿಗೆ ಮೀನು ಮಾರುವುದರಲ್ಲಿ ಉಮೇದುಂಟು. ಹೋಗ್ತೀರಾ ಮೀನು ಮಾರಲಿಕ್ಕೆ? ಉಂತಿಲೆ ಮುಲ್ಪ ಸಭಾ ಕಾರ್ಯಕ್ರಮದಲ್ಪ ಅಜನ ಇಂಜನ ಮಾತ್ರ ನನಗೆ ನಮ್ಮ ಈ ಅಂಚಿನ ಕಾರ್ಯಕ್ರಮ ಆಶ್ವಾಸನೆ- ಯಾನು ಪಾತೆರೊಂದಿಲ್ಲ ತಾಗೋ ಕುದ್ದಿದ್ದಾರೆ. ಅಂಚಿನ ಆಶ್ವಾಸನೆ ಆ ಜನ ಸುಮಾರು ಜನ ಕೊಡ್ತುಂಡು ಓಲ ವಾ ಪೊಣ್ಣುಲ್ಲ ಅವನು ಉದ್ದಾರ ಜೇರಿ ನೆನಪುದೀವಿ. ಅಂದ ಈರೆ ಪತ್ತೊಲ್ಲಿ ಆವ. ಆಂಡ್ ಇತ್ತೆ ನನತ್ತೆ ಸುರುಕಾದ ಕಾರ್ಯಕ್ರಮ ನಮ್ಮ ದುಮ್ಮುಕೊಣ ಒಂದುಲ್ಲ ಸುರುಕಾದ ಪ್ರಪ್ರಥಮಂಗಾದ ಕಾರ್ಯಕ್ರಮದ ಪ್ರಾರ್ಥನೆ. ಸುರು ಬಣ್ಣನ್ನೇ ಪ್ರಪ್ರಥಮ ಬೊಕದಾದ ಕೂಡ ಐಟೋ ಬೇತೆ ಉಂಡ. ಅವಾಯ್. ಇಲ್ಲಿ ಏತು ಪಾತ್ರನ ಉದ್ದ ಮಲ್ಪರ ಮಾರ ಕಾರ್ಯಕ್ರಮ ಮುಗಿಪುಲೆ. ಅವು ನಿರೂಪಣೆ ಅಂಚನೆ ಒಂಚೂರು ಇತ್ತೆ ಕಿಕ್ಕಿರಿ. ಸುರುಕು ಪ್ರಾರ್ಥನೆ ಕುಮಾರಿ ಮಾಳವಿಕ ಪುಂಜ ಉರ್ದು. ಯಾನಾ? ಹಾ, ಇರು. ಏರೇಗು ಸಂತಾಪ ಏರೇಗು ಸಂತಾಪತ್ ಪ್ರಾರ್ಥನೆ ಕುಳ್ಳು. ಕುಮಾರಿ ಬಣ್ಣ ಈ ಜನ ಕೊಂಚ ಕರಿಮಣಿ ಉಂಡು ಮಾರೆ ಕುಮಾರಿ ಅಂಚಾಪಿನಿ. ಅಣ್ಣ ಪ್ರಾಯ ಎಲ್ಪತ್ತೈನ ಆಯ್ನಕಲ್ಲ ಸೀತಾರಾಮ ಕುಮಾರ ಅಂದ್ ಪುದಾರ್ ಉಂಡು. ಕುಮಾರ ಏನ್ ಬಂದ ಅವು ಮದಿಮೆ ಬಂದ ఆయన ಕುಮಾರ ಮೂಜಿ ಮದಿಮೆ ಆತನ ಜನ ಗೊತ್ತುಂಡಿ ಬೊಕ್ಕ ಆ ಕುಮಾರ ಅಂಡ್ರೆ ಅಪ್ಪನ. ಮೂಜಿ ಮದಿಮೆ ಆತನ? ಈ ಕುಳ್ಳಿ, ಈರು ಕುಳ್ಳುಲಿ, ಈರು ಕುಳ್ಳುಲಿ. ಯಾನ್ ತೆರಿಲಕ್ಕ ಅವು ಒಂಜಿಯಾ? ಕುಮಾರಡ್ ಬರ್ಪನೆ. ಕುಮಾರಿ ಕುಮಾರ ಪುದಾರ್ ಈರು ಪಾತೆರುಚಿ ಪಾತೆರುಚಿ ಪೊರ್ತಾಪುಂಡು ಆ ಕೊಂಚ ಪ್ರಾರ್ಥನೆ ಆಪುಂಡು. ಈರು ಪಾತೆರುಚಿ ಪಾತೆರುಚಿ ಪಾತೆರ್ನ ಆಜೊಡ್ಡು ಆ, ಪ್ರಾರ್ಥನೆ ಪ್ರಾರ್ಥನೆ. ಅದಿತ್ತೆ ಪ್ರಾರ್ಥನೆ ಮಲ್ಪೊಲಿ ಮುಲ್ಪಡ್ದೆ ಮಲ್ಪೊಡ. ಮುಲ್ಪಾಡ್ದೆ ಅಂಚೆ ನೀರ್ನ ಕಾರ್ಡ್ ಆಣಿ ಆತನ ಉಂತುದು ಬಾತಿರ್ಲಿ. ನಿಂತು ಪ್ರಾರ್ಥನೆ ಅಲ್ಲ ನಿಂತು ಮಾಡಬೇಕು ಈಚೆ ಕೊಡಿ. ಇಂದು ತುಳುನಾಡ್ದವು ತುಳುನಾಡ್ದ ಕಾರ್ಯಕ್ರಮ ತುಳುಟ್ಟೆ. ಆ ತಾರಿಗೆ ಪೂ ಬೋಡು ಬಂಡಿ. ನೆನ್ನೆ ಏನು ಬರ್ತದೆ? ಮಂಡ್ಯ ಚಾಲ್ಪಚ್ಚಿ ಪೂ ಮೂಲುಂಡು ಆ? ಹಾ, ಕಾರ್ಯಕ್ರಮ ಪ್ರಾರಂಭ ಆಗಲಿ, ಸಮಯ ಮೀರ್ತಾ ಉಂಟು. ಪ್ರಾರ್ಥನೆ ಪ್ರಾರ್ಥನೆ ಪ್ರಾರ್ಥನೆ. ಎಂಚಿನ ಹಾ ಪ್ರಾರ್ಥನೆ. ಪ್ರಾರ್ಥನೆ. ಮುಲ್ಪನೆ ಉಂಟುಡ. ಅಲ್ಪನೆ. ಅಲ್ಪನೆ ಒಲ್ಪಲ ಉಂತುಂಡ ಅಂದ್. ಆ ಅಕ್ಲೆಗ್ ತೋಜಿನ ಅಂಡ ಅಲ್ಪ ಇತ್ತಿನ. ಎಂಕಡ್ಡ ಎರಬಲ್ಲಿ. ಹಾ ತೋಜಿರ. ಅಪ್ಪ ಯಾನ್ ಹಾ, ಇಂಚೆನೆ ಉಂತುಲೆ ಲಾಯಕ ಆಪುಂಡು. ಹಾ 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 ಅಂಚೆ ಅಂಚನೆ ಸರಿ ಲಾಗ ಲಾಗ. ಹಾ, ಲಾಯಕ ಉಂತುಲೆ. ಒಂದು ಹಾ ಹಾ, ಓವು ಓ ಅದನ್ನ ಇಂಚಿನಿ. ಸರಿ ಕುಳ್ಳಿ. ಮರಲಿಯ ಭೂತೋ ಮಲ್ದು ಯಾವ ಜನಕ್ಕೆ ಈ ಸರಿ. ಬೇರೆ ದೆಂದಿ ಸರಿ ಹೋಗ್ತದೆ. ಹಾ ಮಿತ್ತು ಕುಲ್ಲುದನ ಬಿನ್ನೇರ್ನ ಕಲೆ ಹಾ ಆ ಗುಂಡೊಡುಪ್ಪುನ ಬ್ರಹ್ಮೆರೆ ಇಲ್ಲಡಿಪ್ಪುನ ಚಿತ್ನ ಎನ್ನ ಅಜ್ಜೆರೆ. ಅವನಿಂದ ಬಿಡುದಿ. ಓವಿನ. ಕೋತಿನ ಎನ್ನ ಅಮ್ಮೇರೆ ಅರೆಲ್ಲ ಉಲೈಲೆಪ್ಪುಗ ಸರಿ ಆಪುಂಡು. ಎಂಚಿನ ಇನಿ ಪದ್ನಾಲ್ಕು ಒಂದಿಲ್ಲ. ಬೊಕ್ಕ ಬೊಕ ಇಂಚಿನ ಒಂದು ಕ್ರಮ ಪ್ರಾಸೋಗ ಬನ್ನಿ ಪಂಜ ಇದು ಪ್ರಾರ್ಥನೆ. ಒಂದು ಕ್ರಮಕ್ಕೆ ಯಾನ ಪನ್ಯಾತಿ. ಪ್ರಾರ್ಥನೆ ಒಂದು ನಿಕ್ಲು ಪೂರ ಬೈದಾರಿ ಇಡೆಗೆ. ಅಂದು ಇರೆಗ್ ಉಮೇದುಂಡ ರಾಜಕೀಯಡ್. ಕುಲ್ಲುಲೆ ಸ್ವಾಮಿ ರಾಜಕೀಯ ಉಮೇದು ಉಂಟು. ಸಭಾ ಕಾರ್ಯಕ್ರಮ ಶುರು ಆವಡ್ ಬರ್ತಾನು ತಡ ಅಂದು. ಮಾತೆರೆಗ್ಲ ಸುರುಕಾದ ಸೊಲ್ಮೆನಿಯಾನ ಸಂದ ಒಂದುಲ್ಲೆ ಒಂದು ಎಂಚಿನ ಪಾತಿರುಣ ಅಂದಾಜಾಪುಜಿ. ಪ್ರಾರ್ಥನೆ. ಕೇಳೊಂದು ಬೈದು. ಪ್ರಾರ್ಥನೆ. ಎಟ್ಟೆ ಸ್ಥಳತ್ತ ಒಂಜಿ ಪುದಾರ್ ಬಿಡುದು ಬೇತ ಒಲ್ಪಲ ವಿಷಯ ಪಾತಿರು. ಎಂಚಿನ ಬಡನ ಬರ್ತೇನೆ. ಅದೇ. ಒಂದು ಮಾತೆರೆಗ್ಲ ಒಂಜೇ ಪಾತೆರಡು ಎನ್ನ ಧನ್ಯವಾದಲು. ಧನ್ಯವಾದ ಏರಿಗೆ ಕಾರ್ಯಕ್ರಮ ಪ್ರಾರ್ಥನೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಧನ್ಯವಾದ ಕೊರ್ಪು ನೀರು ಇರ್ನ ಅಮ್ಮೇರೆಗೆ ಧನ್ಯವಾದ ಅತ್ತ ಕೊರ್ಪು. ನಿಕ್ಲು ಸುರುಕು ಬನ್ನೊಡ್ಚಿ. ಸುರುಕು ಬನ್ನಿ ಏನಂದ್ರೆ ಪ್ರಾರ್ಥನೆ ಮಾಡ್ತಾರೆ ಏ ಸರ್ತಿ ಇತ್ತ ಬಗ್ಗುಡು. ಈರ್ ಏರೆಗೆ ಧನ್ಯವಾದ. ಇರ ಬಂದ್ರೆ ಅಕ್ಕ. ಇರ್ ಮಲ್ಲ ಮಲ್ಲ ಬಾತೇರ. ಅಂಚ ಪಾತೆರ ಸರಿ ತಪ್ಪದ ಎಂಕ ಸುರುಕು ಗೊತ್ತುಂಡ ಯಾನ್ ಇಂಚ. ಈರಿಯರೇನು ಮಾನವನು ಯಾನು ಮುಲ್ಪಂತಾನೆ ಇರ್ಬಲ್ಲೆ ಪ್ರಾರ್ಥನೆ ಅಷ್ಟೇ. ಪ್ರಾರ್ಥನೆ ಅನ್ಪಿಲೆಪ್ಪೆ. ಹೂ ಆಂಡಲೊಂಜಿ. ಆ, ಪ್ರಾರ್ಥನೆ ಒಂಜಿ ಪದ ಅನ್ಪಿನಿ, ಪದ. ಒಂದು ಹಾ. ದೇಹದಿಂದ ದೂರನಾದೆ ಏಕೆ ಆತ್ಮನೇ? ಆ ಪುಂಜು ಏನಂತೂದ ಆ ಪದ ಬಂದು ಪುಡಲ. ಕುಲ್ಲೆ. ಯಾನ್ ಕೈತಲ್ ಬತ್ತ ಉಂತುದೆ ಅಂಚಾದವು ಬಣ್ಣ. ಆ, ಈರ್ ಈರ್ ಕುಲ್ಲೆ. ಬೊಕ್ಕ ಒವ್ವು? ಯಾವ ಯಾವ ಪ್ರಾರ್ಥನೆ ಪ್ರಾರ್ಥನೆ ಮಾಡಿದ ಆಡತ. ಪ್ರಾರ್ಥನೆ ಮಾಡಿದ ಮಾನಸಿಕ ಪುಂಜೋಗೆ ಧನ್ಯವಾದ. ಮಾನಸಿಕ ಅತ್ತಿಯ ಮಾಲವಿಕ. ಬಟ್ಟೆನ ಎಂಕಲೇನು ಪೂರ ನಿಕುಲು ಮಾನಸಿಕ ಮಲ್ಪ. ಆಂಡ್ ಅಪ್ಪಗೈತೆ ನನ್ನ ಸುರುಕಿ. ನಾನೈತೆ ರಡ್ಡ್ ಒರಿಯನ ಆಯ್ಕೆ ಮಲ್ಪುಂಡು ಐತ ಬಗ್ಗೆ ಏರೇರು ಎಂಚೆಂಚಿನ ಯೋಜನೆ ಉಂಟು, ಎಂಚಿನ ಭರವಸೆ ಉಳ್ಳ ಅಣ್ಣ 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 ಮುಲ್ಪ ಎಂಕ್ಲೆ ಪಾತೆರ್ನಗ ನಿಕ್ಲು ನಿಕ್ಲು ನಿಕ್ಲ್ನಾತೆಗ ಕುಳ್ಳು ಎಂಕ್ಲೆಗೆ ಕಿರಿಕಿರಿ ಆಪುಂಡು. ಹಾ ಏರು ಹಾ ಸರಿ ಸರಿ ಬರ್ಬೆ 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 ಮೂಲನಿ ಕಾರ್ಯಕ್ರಮ ಉಂಡೆ ನಕ್ಕು ಮುಗಿಯರಜ್ಜಿ. ಹಾ ಏತು ಜನಕುಲು ಮತ್ತೆ ಸೇರಿದೇರಾ? ಹಾ ವಾದ್ಯ ಜನಕುಲು ಪೂರ ಪುಂಜೋಲು ಪೂರ ಉಲ್ಲೇರಾ? ಸರಿ ಸರಿ ಪೂತ ಮಾಲೆ ಪೂರ ತಯಾರು ಮಲ್ಪೆ ಬರ್ಪೇನ್. ಆವ್ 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 ಧನ್ಯವಾದ ಧನ್ಯವಾದ ಧನ್ಯವಾದ. ಅಂದೆ ಓ ಅಣ್ಣ ಈರ್ ಏರೆಗೆ ಧನ್ಯವಾದ ಕೊರ್ಪುನಿ? ಒಂದು ಕಾರ್ಯಕ್ರಮ ಲೆತ್ತಿನಗಲೆ ಒಂದು ಧನ್ಯವಾದ ಕೊರ್ಪುನಿ. ಕಾರ್ಯಕ್ರಮ ಲೆತ್ತನಾಗ್ಲಿ ಈರ್ ಕೆಬಿಕ ಇವತ್ತು ಏರ್ ನೀರಿನ ಕುಟುಂಬದ ವಾತೇರ್. ಏನ ಕೆವಿ ಕಿರ್ಮುನ ಬಿರಿಯಲ್ಲಿ ಈ ಪಾಡುವ ಮಾರ. ಯಾನ ಬಿರಿಯಲ್ ಬಾಡ್ನ ತೀರ್ ಕೆಬಿಕ ಬಿರಿಯಲ್ ಬಾಡ್ನ ಏರ್ ನೀರ್ ನೆಟ್ ಬಾತೇರ್. ಅಂತ ಪೂತ ಮಾಲೆ ತಯಾರು ಈರ್ ಮಾಡ್ತೀನಿ. ಕುಲ್ಲಲಿ ಅಣ್ಣ ಕುಲ್ಲಲಿ ನಿಕಲ್ ಮಾತೆಲ್ಲ ಸೇರಿದ ಎಂಕ್ಲ ಏನನ್ನ ಮರಲೆ ಮಾಡ್ಬೋರ.